ಆದಿಯಿಂದ ಆದಿ ಬಂದಿದ್ದರಾಯನ ಚಿತ್ರ ವಿಘ್ನ ವಿನಾಶನ ಪಾದ ಪದ್ಮೊಳಗೆ ಪುಟ್ಟಿ ಪಾಡುಂಡ ಪ್ರಾರ್ಥನೆ ಮಲ್ಪಗಳಿವೆ ದಿವಿ ಎ ಪೂಜಾ ಮುಕ್ತಿನೆ ಕೊರುಲೆ ಸ್ವಾಮಿ ಬಗೆ ಬಗೆ ತಬಂಗ ಹಲ ಕೆಲವುದುಕ ಬಗೆ ಬಗೆ ತಬಂಗ ಹಲ ಕೆಲವುದುಕ ಮಿತಿ ಮೀರಂಡು ಮುಗಿಪಿ ವಿಘ್ನನು ಆಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ವಿಘ್ನನು ಆಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ಉಳ್ಳಾಯನ ಪಾದಪದ್ಮೊಳಗೆ ನೀಟಪ್ಪ ಅಡ್ಡಪುರದು ಸ್ಥಳ ಸಾನ್ನಿಧ್ಯಡು ನಡೆಯುವಂಚಿನ ಮಾತಾ ದೇವದೇವರನ ಪಾದ ಸುಗಿತೊಂದು ಬತ್ತಿ ಬಿನ್ನರಿಗೆ ವಿಶೇಷವಾಯಿನಂಚಿನ ಮಾನಾದಿಗೆ ಕೊರ್ಪಣಂಚಿನ ಪೊರ್ಲ ಸಂಸ್ಕೃತಿ ನಮ್ಮವು ಅತಿಥಿ ದೇವೋಭವ ಪಂಡಿಲೆಕ್ಕ ಬತ್ತಿ ಬಿನ್ನೆರ್ನ ಪೊರ್ಲ ನುಡಿ ಪೊರ್ಪೊಡು ಎದುಕೊನೆರೊಳೆರೆ ದೀಕ್ಷಿತ್ ನಿಸರ್ಗ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರಿಗ್ಲ ನಿರಳಿಗ್ಲ ಇಣಿಯಿಂತಿಂಚಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡದ ಪಂಚವರ್ಣದ ಪುಂಚದ ತುಳುನಾಡ ಸತ್ಯ ಚಿತ್ತಲೆಗೆ ನೀಟಪ್ಪ ಅಡ್ಡಬೂರೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತೊಕ್ಕೋಟು ಆಟಿಡೊಂಜಿ ಕೂಡಟ್ಟಿಗೆ 2026 ನಿಕ್ ಬತ್ತಿಂಚಿತ್ತಿನ ನಮ್ಮ ಈ ಲೇಸಿನ ಉದಿಪನ ಮಲ್ಬರಿಪುನಂಚಿತ್ತಿನ ಕುಂಪಲಾಷ್ಟಮಿದ ರುವಾರಿ ದಕ್ಷಿಣ ಕನ್ನಡ ಜಿಲ್ಲಾ BJP ಜಿಲ್ಲಾಧ್ಯಕ್ಷರು ಅಂಚನೆ ಬಾಲಕೃಷ್ಣ ಮಂದಿರದ ನಮ್ಮ ಸ್ಥಾಪಕ ಗುರುಕಾರುಲು ಆಯ್ನಂಚಿತನ ಶ್ರೀಯುತ ಸತೀಶ್ ಕುಂಪಲ ಮೇರೇನು ಮೋಕೆಡೆದುಕೊಂಡೇ ಅಂಚನೆ ನಮ್ಮ ಈ ಲೇಸದ ಗುರ್ಕಾರುಲು ಆಯ್ಚಿತನ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರುಲು ಆಯ್ಚಿತನ ಶ್ರೀಯುತ ಜೀವನ್ ಕುಮಾರ್ ತೊಕ್ಕೋಟು ಮೇರೇನೆಲ್ಲ ಮೋಕೆಡೆದುಕೊಂಡೇ ಅಂಚನೆ ಮೂಲು ಮಿತ್ತ ಚಾವಡ್ಡೆ ಪುನಂಚಿತನ ಮಾತಾ ಭಗತ್ ಸಿಂಗ್ ಪದಾಧಿಕಾರಿಲೇಗ್ಲ ತೀರ್ಥ ಚಾವಡ್ಡೆ ಪುನಂಚಿತನ ಅಪ್ಪೆನಕಲೆ ಅಕ್ಕನಕಲೆ ಅಣ್ಣನಕಲೆ ಮೆಗ್ಗೆನಕಲೆ ಜೋಕುಲೆ ನಿಕ್ಲೇನು ಮಾತೆರೇನಿಲ್ಲ ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಅಂಚನೆ ಈ ಲೇಸ್ಗೆ ಮಲ್ಲ ಭಿನ್ನರಾದ ಬರೋಡಿತ್ತಿನಂಚಿನ ಶ್ರೀಯುತ ಲಯನ್ ಅನಿಲ್ ಗ್ರೂಪ್ ಆಫ್ ಕಂಪನೀಸ್ ಅದು ನಮ್ಮೊಟ್ಟಿಗೆ ಬತ್ತು ಸೇರನುಳ್ಳೇರು ಅಂಚನೆ 300 ಯುವಕ ಮಂಡಳದ ಅಧ್ಯಕ್ಷರಾಯಿಂಚಿತನ ಶ್ರೀಯುತ ಹರೀಶ್ ಮುಂಡೋಳಿ ಮೇರ್ಲ ಬರೊಂದುಲ್ಲೇರು ಕಾರಣಾಂತರವಾದ ಚೂರು ತಡ ಉಂಡು ಅಂಚೆತ್ತಿನೆಡ್ದವರ ನಮ್ಮ ದುಂಬುಗು ಮುಂದುವರಿಸರುಂಡುಲ್ಲ ಅಂಚಾದೆ ನಮ್ಮ ಜಿಲ್ಲಾಧ್ಯಕ್ಷರಾಯಿಂದ ಈ ಲೇಸದ ಉದಿಪನ ಮಲ್ಪಂಚಿನಂತಿನ ಶ್ರೀಯುತ ಸತೀಶ್ ಕುಂಪಲರೇಗಲ ಒಂಚೂರು ಕಾಲ ತಡವ ಒಂದುಂಡು ಅಂಚೆತ್ತಿನೆಡ್ದವರ ಈ ಲೇಸಿನ ಶ್ರೀಯುತ ಸತೀಶ್ ಕುಂಪಲರು ಉದಿಪನ ಮಲ್ಪಡೋದಕ್ಕೆ ಏನಂತಲ್ಲ ಬಂದುಳೆ ಏತು ಪೊರ್ಲುದ ಭಾಷಣ ಮತ್ತಳು ಸಾರ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕರು ಅಮೃತದ ನೂರಿನರೆ ಇಂಜಿತ್ತಿನ ತುಳು ಭಾಷೆಡು ಎತ್ತರದ ಮತ್ತರ್ಮೆಡು ಒಲಗ ಆತನ ಚಿತ್ರ ಮಾತೆನ್ನ ನುಡಿ ಪುರ್ಪೋಡು ಎದ್ಕೊಂಡಂಚಿನ ದೀಕ್ಷಿತರುಗಳ ಮೋಕೆಡು ಎದ್ಕೊಂಡು ಇಂಥ ಕಾರ್ಯಕ್ರಮದ ಉದ್ದೀಪದ ಲೇಸ್ ನಡಪಾದ ಕೊರ್ಪಂಚಿನ ಸನ್ಮಾನ್ಯ ಶ್ರೀ ಸತೀಶ್ ಕುಂಪಳ ಅವರಿಗೆ ರಮೇಶ್ ಸಾಮಾನಿ ಮಿತ್ತ ಚಾವಡಿಗೆ ಬತ್ತದು ಶಾಲ್ ಪದಿಸದು ಎದ್ಕೊಂಡು ಬಂದು ವಿನಯ ಮಲ್ಪಡು ನಮ್ಮ ಪ್ರತಿಷ್ಠಾನ ಪ್ರತಿ ಒಂಜಿ ಕಜ್ಜೆಗಳ ವಿಶೇಷವಾದ ಬೆರಿತಾಂಗದ ಉಸುರು ಕೊರೊಂದು ಬೈದಿನಾರು ಸತೀಶ್ ಕುಂಪಳ ಅವರಿಗೆ ಮೋಕೇಡು ಎದ್ಕೊಂಡು ಬಂದುಳೆ ನಮ್ಮ ಏನಿತ ಮಿತ್ತ ಚಾವಡಿಡು ಉಪುಣಕ್ಲು ಮಾತೆಲ್ಲ ಪ್ರತಿಷ್ಠಾನದ ಸದಸ್ಯರ್ನಕ್ಲು ಅಂಚಾದೆ ದೀರ್ಘವಾದ ದುಂಬು ಕೊಣ ಒಂದೇ ನಮ್ಮ ಮಾತ ನಿರೀಕ್ಷೆ ಮಲ್ಪಂಚಿನ ಉದ್ದೀಪಂದ ಲೇಸಿನ ನಡಪಾದ ಕರುಡು ಬಂದು ಸತೀಶ್ ಕುಂಪಳ ಆರಡ ಭಿನ್ನಾಪ ಮಲ್ಪೆ ಪವಿತ್ರವಾಯಿನ ಪರಮ ಜ್ಯೋತಿದ ಪ್ರತೀಕವಾಯಿನ ತುಡರನೆ ಅರಳಾದ ದಿನದ ಪಡಿಗೆ ಪಜ್ಜತಿ ಉಡುಪಣ ಪ್ರಚನ ಹಿರಿಯ ಪ್ರಿಯಾಕಲ್ನ ನಂಬೋಳಿ ಕದಲಿಕ ಏನಿಂತ ಒಂಜಿ ಕಾರ್ಯಕ್ರಮದ
ಉದೀಪದ ಲೇಸನು ಸನ್ಮಾನ ಶ್ರೀ ಸತೀಶ್ ಕುಂಪಳ ಅನ್ನ ಅಮೃತ ಹಸ್ತಡು ಉದ್ದೀಪನ ಆತಡು ಅಂಚನೆ ಎತ್ತರದ ಮೊತ್ತರ್ಮೆಡು ಒಲಗ ಆತನ ಚಿತ್ರ ಸಮಿತಿದ ಮಾತ ಪದುಕೆರ್ನ ಕೈ ಸೇರಿಗಡು ಎನಿತ ಕಾರ್ಯಕ್ರಮದ ಉದ್ದೀಪನ ಅವನು ಬಂದುಳೆ ನಮ್ಮ ಮಾತ ಏನಿ ಆಟಿದ ಒಂಜಿ ದಿನಟುಳ್ಳ ಆಟಿದ ಒಂಜಿ ಕೂಡಾಟಿಗೆದ ದಿನ ಉಂಡು ಆಟಿ ಪನ್ನಗ ನಮಕ್ ಮಾತ ಸೀಕ್ ಸಂಕಟ ಉಪ್ಪುಣಂಚಿತ ದಿನ ಪಡೆದ ನಮ್ಮ ದುಂಬುದಕ್ಲು ಪೂರ ತಿರಿಯೊಂದು ನಕಲು ಅಂಚಿತ್ತಿನ ಸೀಕ್ ಸಂಕಟ ದೂರ ಆವಡು ನಾಂಡ ಆಟಿ ಕಳಂಜೆ ಬತ್ತದ ಪೋಡು ನಾಂಡ ಅವು ಸೀಕ್ ಸಂಕಟ ಪೂರ ನಿಗತ್ತದ ಪೋಪುಣ ಪ್ರಪಂಚನ ಹಿರಿಯ ಪ್ರಿಯಾಕ್ಲ ನಂಬೊಳಿಗ ದರ್ಕ ಇನ್ನಿತ ಒಂಜಿ ಕಾರ್ಯಕ್ರಮಡು ಆಟಿ ಕಳಂಜದ ನಲಿಕೆದ ಹೊರಟು ಇನ್ನಿತ ಕಾರ್ಯಕ್ರಮದ ದುಂಬು ಪುನೈರುಳ್ಳ ಅಂಚಾದೆ ಆಟಿ ಕಳಂಜ ಮಿತ ಚಾವಡಿಗೆ ಬರೋಡು ಪಣದು ಭಿನ್ನಯ್ಯ ಮಲ್ಪುವ ನಮ್ಮ ಊರಿಗೂ ಮತ್ತು ನನ್ನ ಚಿತ್ರ ಮಾತ ಸೀಕ ಸಂಕಟಗಳನ್ನು ದೂರ ಮಲ್ಪಂಚ ಆಟಿ ಕಳಂಜೆ ನಿಮ್ಮ ಮಿತ್ತ ಚಾವಡಿಡು ಉಳ್ಳೇರಿ ಆಟಿದ ದಿನ ತಾನೇ ದಿನಟು ಭೂತಳು ಪೂರ ಗಟ್ಟಗು ಪೋಪ ಅಂತ ಪಣ್ಬೋದು ನಮ್ಮ ಹಿರಿಯಾಕ್ಲೆ ಪಂಡೆ ಲೆಕ್ಕ ನಮ್ಮ ಕಷ್ಟ ಅರ್ಪಣ್ಯ ಬತ್ತದ ನಾಂಡ ಆಟಿ ಕಳಂಜೆ ಬತ್ತದ ಪೂರ್ಣ ನಾಂಡ ನಮ್ಮ ಸೀಕ ಸಂಕಟ ಪೂರ ದೂರ ಆಪುಣು ಅಂಚಾದೆ ಬತ್ತಿಂಚಿನ ಆಟಿ ಕಳಂಜೆಗೂ ಪುಣಂಚಿನ ಮಾನಾದಿಗೆ ಉಂಡು ಅಂಚಾದೆ ಮಿತ ಚಾವಡಿಡು ಓಲಗ ಆತನ ಚಿತ್ರ ಮಾತೆಲ್ಲ ಆಟಿ ತಿಂಗಳು ಶುರುವಾನಗ ಬಂಡ ಒಂಜಿ ಊರುದ ಮಾರಿದೆ ತೊನ್ನೆರ ಬರ್ಪೆ ಆಟಿ ಕಡಂಜಿ ಅಂಚ ಊರುದ ಮಾರಿ ಕೊನೆಯರ ಬಂಡ ಇಡೀ ದೈವ ಭೂತೊನ್ನ ಬರ ದಾಲಜ್ಜಿ ಊರುದ ಮಾರಿ ಕೊನೆಯರೆ ಆಟಿ ಕಡಂಜಿ ತೊತ್ತೊಂದ್ಲೆ ಅಪಗ ಭೂತೋಲು ಪೂರ ಊರುದ ಮಾರಿ ಆಟಿ ತಿಂಗೊಳ್ಡು ಸಂಪೂರ್ಣ ಅದು ಎಂಚಿನ ಬಿರು ಸಂಕಟ ಬತ್ತಲ್ಲ ಅಯ್ನ ಪರಿಹಾರ ಮಲ್ಪೊಡು ಆಟಿ ಕಡಂಜಿ ಬಿದ್ದಡಿ ಅಯ್ನ ಆಟಿ ಕಡಂಜಾನು ಊರುದ ಮಾರಿಗಡೆಯರ ಬಿದ್ದಡೊಂದಿಲ್ಲ
ಮೂಡ್ದ ಸಾಂತಾನಿ ಏಳ್ದ ಪಲ್ತಾರಿ ಉಪ್ಪು ಪುಲಿ ಮಜ್ಜಿ ಮಂಜಲ್ ಅಯ್ಯಲ ಬಾರಿ ಮೂವಲಾರಿ ತುಳುನಾಡದ ನಮ್ಮ ಮಾತ ನಂಬಿಕೆ ದೀಪನಂಚಿತನ ಆಟಿ ಕಳಂಜದ ನಲಿಕೆ ಮಿತ್ತ ಚಾವಡಿಡು ಬಾರಿ ಪುರ್ಲು ನಮಕ್ ಮಾತೆರ್ನ ಪುಣಂಚಿತನ ಸೀಕ ಸಂಕಟಲಿನ 7 ಕಡಲು ದಾಟದು ಪೋಪು ಲೆಕ್ಕ ಮಂತನಂಚಿತನ ನಮ್ಮ ಊರ್ದ ಕಲಾವಿದರಿಗಳವರ ಈ ಕೈಕೋಡಿಯಾದ ತಾಟಿ ಬಿಡುದ ಅಕ್ಲಿಗಳ ಅಭಿನಂದನೆ ಮಲ್ಪನ ಮೂಲಕ ಏನಿತ ಕಾರ್ಯಕ್ರಮ ದುಂಬೋರಿ ಅಂದಲ್ಲ ಮಿತ್ತ ಚಾವಡಿಡು ಒಂಜಿ ಆಟಿದ ತಿರ್ಲಿದ ಮದಿಪನ ಕೊರವಳಿರು ದೀಕ್ಷಿತ್ ನಿಸರ್ಗ ಆಟಿದ ಮದಿಪು ಬಂದುಲೆ ಆಟಿದ ಮದಿಪು ಗೊರುಪುನಾಥ್ ಮಲ್ಲ ವ್ಯಕ್ತಿ ಯಾನತ್ ಅಂಚನೆ ಎಂಕ್ ದಾದ ತೆರಿದುಂಡ ಈ ಸಾಮಾಜಿಕ ಜಾಲತಾಣ ಪುರ ತೂಯಿನೇನು ಪತ್ತಿನೇನು ನಿಖಿಲ್ನ ಎದುರುಗು ದಿಯರೆ ಯಾನು ಇಷ್ಟಪಡೆಯುಣ್ವೆ ಅಂಚನೆ ಪನಿಯರ್ ಪೋಟಿಗಳಾಪುಂಡು ಹಬ್ಬ ಬಂಡ ಯಾನಂಜಿ 30-35 ವರ್ಷ ಮರಿ ಎಲ್ಲ ಆಟಿ ತೂದುಪ್ಪೆ ಅಂಡ ಮೂಲು ಸರಿಸುಮಾರು ಎಲ್ಪ ವರ್ಷ ಆಟಿನ್ಲ ಮರಿ ಎಲ್ಲ ತೂಯಿನಗಳು ಉಲ್ಲೇರು ಮಾಸ್ಟರ್ ಇರ್ನ ಪ್ರಾಯ ಬಂಡಿನತ್ಯಾನು ಎಲ್ಪ ವರ್ಷ ಬಂಡ ಇರ್ನ ಪ್ರಾಯನ್ ಬಂಡಿನತ್ಯಾನು ಆಟಿ ಪೋಪಿನಿ ಆನೆದ ಲೆಕ್ಕ ಸೋನ ಪೋಪಿನಿ ಕುದುರೆದ ಲೆಕ್ಕ ಕಬ್ಬಿ ಸಿಂಕ್ ಗಿಡಪನ ಲೆಕ್ಕ ಪಾಲೆ ಕೆತ್ತೆ ಕಷಾಯ ಪರ್ಕ ಉಪ್ಪು ನುಪ್ಪು ತಿಂತಿರಣಕ ಬೆನ್ನಿ ಬೇಲ ದಂಚು ತೂಕ ಕಲಂಜ ನಲಿಕೆ ಜೋಗ ತೂಕ ಬಾರ ಕೊರ್ಕ ಸೀಕ ಬುಡ್ಕ ಆಟಿ ತಿಂಗಳ್ಡು ಕರಿಯಾಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಾಡು ಇಷ್ಟ ಪಗ್ಗು ಬೆಸ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ ಬೊಯ್ತೇಲ್ ಸುಗ್ಗಿ ಮಾಯಿ ಇಂಚ ಪನ್ಪಂಚತ್ತಿನ ಒಂಜಿ 16 ತಿಂಗಳು ಉಪ್ಪುನಂಚಿನ ಸ್ವತಂತ್ರ ಕ್ಯಾಲೆಂಡರ್ ಉಪ್ಪುನಂಚಿನ ತುಳುವೇರು ನಮ್ಮ ಬಂದ್ರೆ ಬಾರಿ ಪೆರ್ಮೆ ಆಪುಡು ಇಂದು ಮಾತ್ರ ಸರಿಸುಮಾರು 1500 ವರ್ಷದ ಇತಿಹಾಸ ಉಪ್ಪುನಂಚಿನ ತುಳು ಲಿಪಿ ಉಪ್ಪುನಂಚಿನ ಭಾಷೆಲ್ಲ ನಮ್ಮ ತುಳು ಭಾಷೆ ಪನಿಯರೇ ಇಷ್ಟಪಡವೆ ಅಂಚನೆ ನಮ್ಮ ದುಂಬುದ ಕಾಲಡು ಆಟಿ ಪನ್ಪುನ ಒಂಜಿ ಬದುಕಾದಿತ್ತಂಡು ಅಕಲ್ನ ಬಂಗ ಬಡವು ಪೂರ ಕಷ್ಟದ ತಿಂಗಳು ಸೀಕ ಸಂಕಟ ಪೂರ ಇಲ್ಲ ನೆನಪು ಮಲ್ಪುನವು ಅವು ಮಾತ್ರ ಆಟಿ ಬಂಡ ಸೈತಿನಕಲ್ನ ತಿಂಗಳು ಪನ್ಪೇರಿಗೆ ಈ ಪೊರ್ತುಡೊಂಜಿ ಗಣೇಶ್ ಆಮೀನ್ ಸಂಕಮಾರ್ ಪನ್ಪುನ ವಿದ್ವಾಂಸಕ ಜಾನಪದ ವಿದ್ವಾಂಸರು ಪನ್ಪುನಂಜಿ ಪದ ನೆನಪಾಪುಣೆಂಕ್ ಕೂರಿ ಕಟ್ಟಿ ಬರ್ಸದಾನೆ ಕೀರಿ ಕಟ್ಟಿ ಬರ್ಪುಂಡು ಸೈತಿನಕಲ್ನ ತಿಂಗುಲೊಂಜಿ ಆಟಿದಾನೆ ಪನ್ಪುಂಡು ಕೂರಿ ಕಟ್ಟಿ ಬರ್ಸದಾನೆ ಕೀರಿ ಕಟ್ಟಿ ಬರ್ಸದಾನೆ ಕೂರಿ ಕಟ್ಟಿ ಪನ್ಪುಂಡು ಸೈತಿನಕಲ್ನ ತಿಂಗುಲೊಂಜಿ ಆಟಿದಾನೆ ಪನ್ಪುಂಡು ಮೂಜಿಕಾರ್ದ ಮುಕ್ಕಾಲಿಗೆಡು ಅಜ್ಜೇರು ಕುಲ್ದೇರು ಅಂಚನೆ ಅಂಚ ಪನ್ಪುಲಕ ಮೂಜಿಕಾರ್ದ ಅಜ್ಜೇರು ಮುಕ್ಕಾಲಿಗೆಡು ಕುಲ್ದೇರು ಅಜ್ಜಿ ಗಜ್ಜಿ ಕಿರುಂಬುವೇರು ಅಜ್ಜಿ ಎಪ್ಪಣ್ಣ ಚಾವಡ್ಡು ಕುಲ್ದಿನ ಅಜ್ಜಿನಕಲ್ ಗಜ್ಜಿನ ಕಿರ್ಮೊಂದು ನಾನು ಬೇಲೆ ಇಜ್ಜಿ ಆ ಪೋರ್ತುಡು ದಾದಲ ಇಜ್ಜಿ ತಿನಿಯರಿಜ್ಜಿ ದಿಕ್ಕೆಲೆಡು ಸರಿಸುಮಾರು ಒಂಜಿ 3-4 ದಿನ ಆಂಡ ನಂಡಲ ನುಪ್ಪು ಬೇಯಿಜಿ ನಂಡಲ ಸಂತೋಷಗೆ ಊಲೆ ಕೊರತೆ ಇಜ್ಜಾಂಡಿಗೆ ಅಕಲ್ಲ ಕಾಲಡು ಅಂಚ ಐಕೋಸ್ಕರ ಆ ಪದ ನಿತ್ತೆ ನೆನ್ಪಾಂಡೆಂಕ್ ದಯಪಂಡ ದುಂಬುದ ಕಾಲಡು ಆಟಿ ಪನ್ಪುನವು ನಮ್ಮ ಹಿರಿಯನಕಲ್ಲ ಬದುಕಾದಿತ್ತಂಡು ಇತ್ತದ ಕಾಲಡು ಆಟಿ ಪನ್ಪುನವು ಒಂಜಿ ಆಚರಣೆ ಆದು ಪರ್ಬ ಅದು ಬದಲಾವಣೆ ಒಂದುಂಡು ಯಾನೆಕಡೆ ಪಂಡಿಲ ಕಣೆ ಆಟಿದ ಪೊಲಬನ್ ಪೂರ ಪನಿಯರೆಂದು ಒಂಜಾತ್ ತಯಾರಾದ ಬತ್ತಿತ್ತೆ ಆಂಡ ಕಾರಣಾಂತರಡು ನಮ್ಮ ಪೂರ ಅರ್ಜೆಂಟ್ ಐನ ಎದ್ದವರ ಆಟಿದ ಕಳೆಂಜೆಲ್ಲ ಬತ್ತು ಹೋದಾಂಡು ನನ್ನ ಈ ದಾದ ಪಂಡ ಯಾನಿಗೆ ಈ ಪೊರ್ತರು ದಾದ ಪಂಡ್ರೆ ಇಚ್ಛೆ ಪಡೆವೆ ಪುಣ್ಣ ನಮ್ಮ ಆಂಡು ನಮ್ಮ ನನ್ನ ಬರ್ಪುನ ನಮ್ಮ ಜೋಕುಲ್ನ ಆಂಡಲ ಈ ಆಚಾರ ವಿಚಾರ ಸಂಸ್ಕೃತಿ ನೆತ್ತ ಬಗ್ಗೆ ಪೂರ ಒಂಜಿ ಗೊತ್ತಾಪುಲಕ್ಕ ಏಪೋಗ್ಲ ನಮ್ಮ ಅವೇನು ಆ ಜೋಕ್ಲೆಗೆ ಬಣ್ಣ ಜೋಕ್ಲೆಗೆ ಐತ ಬಗ್ಗೆ ತೆರಿಜಿ ನನ್ನ ಬೊಡ್ಚಿಂದ ಆಂಡಲ ಅವೇನು ಫೋರ್ಸ್ಫುಲ್ಲಿ ಆಂಡಲ ನಮ್ಮ ಐತ ಬಗ್ಗೆ ಪಂದು ಕೊರೋಡ ಆಪುಡು ಆಟಿ ದಾದ ಪಂಡ ಯಾನ್ ಪಂಡ್ಲಕ್ಕನೆ ಯಾಕಂದ್ರೆ ದುಂಬುದ ಕಾಲಡು ಆಟಿ ಒಂಜಿ ಅಕಲ್ನ ಬದುಕಾದಿತ್ತಂಡು ಇತ್ತದ ಕಾಲಡು ಆಟಿ ಒಂಜಿ ಆಚರಣೆ ಆತಂಡು ಪಂಡ ಕ್ಯಾಟ್ರಿಂಗ್ದ ಫುಡ್ ಆಹಾರ ಖಾದ್ಯಲು ಪೂರ ಬರ್ಪುಣದಾನೆ ಪೂರ ಉಂಡ ಅಡ್ವಾನ್ಸ್ಡ್ ಆದ ವೇತನ ಒಂಜಿ ಆಚರಣೆ ಆದೇ ಪೋವೊಂದುಂಡು ಅವು ಆಯರ ಬಲ್ಲಿ ಪರ್ಬ ಆಯರ ಬಲ್ಲಿ ಆಟಿ ಪಂಡದಾಂಡ ಬದುಕು ಅಂಚೆತ್ತಿನ ಹಿಡ್ದವರ ದುಂಬುದಕಲ್ ನಮ್ಮ ಪಿರಾಕದಕಲ್ನ ಬದುಕನ್ನು ಪನೊಂದು ಒಂಜಿಂತು ಒಂಜಿ ಪನ್ಪರೆ ನಾನು ಇಚ್ಛೆ ಪಡೆವೆ ನಮ್ಮನ್ನ ಜೋಕ್ಲಿಗೆ ಆಯ್ನಾತ್ ಬಂಗನ ತೆರಿಪಾಲೆ ಅಪಗ ಅಕ್ಲೆಗೆ ಒಂಜಿ ಆ ದುಂಬುದ ಆಚಾರ ವಿಚಾರ ಪೂರ ನೆನಪು ಪುಂಡು ಏಪೋಗ್ಲ ಆಯ್ತಾ ತಿರ್ಲು ನಿನಗಲ್ ಪೂರ ನನ್ನ ತೂವೇರ ಉಲ್ಲಾರು ಅಂಚನೆ ಇನಿ ನಮ್ಮ ಅಪ್ಪೆನಕಲು ಮಾತ ಬಾರಿ ಭಂಗವತ್ತದ ತೆನಸಿನ ಪೂರ ಮಲ್ತು ಕನದೇರು ಅವು ಓವೇ ನಮ್ಮ ಸಿಹಿ ತಿಂಡಿಲ ಆದಪ್ಪು ಅತ್ತಂದ ಆಟಿದ ದುಂಬುದ ತೆನಸುಲ ಆದಪ್ಪು ಮಾತೆರ್ಲ ನಿಕ್ಕಲು ನನ್ನ ಸವಿಯರು ಉಲ್ಲಾರು
ಅಂಚನೆ ನನ್ನ ಹಾಸ್ಯ ಪ್ರಹಸನ ಆವಡು ನನ್ನ ಬರ್ಪೆಂಚಿಂತಿನ ನಮ್ಮ ಗುರು ಹಿರಿಯರ ನಕಲ್ನ ಒಂಜಿ ರಡ್ಡು ಪಾತ್ರೆ ಆವಡು ಒಂದಿನ ಪೂರ ಅಕೇರಿ ಮುಟ್ಟ ಇತ್ತದ ನಿಕಲು ಕೇಂದು ಪೋಡೊಂದು ಯಾನ್ ಪನೊಂದುಲ್ಲೆ ಅಂಚನೆ ಒಂಜಿ ಆಟಿದಂದತ್ತು ತುಳುವೇರಿನ ಒಂಜಿ ಆಚಾರದ ಬಗ್ಗೆ ದುಂಬುದ ಕಾಲದ ಒಂಜಿ ನೆನ್ಪಾದ ಯಾನ್ನಿಕಲು ಮಾತ ಜೋಕ್ಲೆಗೆ ಒಂಜಿ ಪನಿಯರ ಇಚ್ಛೆ ಪಡೆಪೆ ಪಗೆ ಮಾನ್ಯಗೆ ಪೋಡ್ಯಡ ಪೊಣ್ಯ ತೆಲಿಕೆಗೆ ಸೋಪಡ ದೈವದ ಚಾಕರಿ ಬುಡಡ ಪರಿದಿನ ಕುಂಟು ಬೂರ್ದಿನ ಅರಿ ನೆರಿಕಟ್ಟ ಸೀರೆ ನೀರ್ದಂತಿ ಬಾರೆ ಏಪೋಗ್ಲ ಹಾಳುಂಡು ನೆನ್ನಡ ಒಂದು ತುಳುನಾಡು ಬೈತರಿದ ಗಂಜಿ ಕಜಾವುಡು ತೊಜಂಕ್ ಬೈಲಿಡು ತಿಮರೆ ನಟ್ಟಿದ ನರ್ತೆ ಅಂಚನೆ ಮರಿಯಲಗೆ ಕೈಕೊಂಬ ಕಾರ್ದ ಜಂಜಿ ಮಾರ್ನಮಿದ ನಲಿಕೆ ಶಿವರಾತ್ರದ ಕಂಡಟ್ಟಿಗೆ ಪರ್ಬ ಚೌತಿದ ಬಜಿಲು ಪರ್ಬದ ಅಂಗಡದ ಪೂಜೆ ಒಂದು ಪೂರ ಎಂಗಿಲ್ಲ ಮಾನದಿಗೆ ಅಂಚನೆ ನಮ್ಮ ಮರಪಡ ತುಳುನಾಡಿನ ತೆರಿಯಂದೆ ಪೋಬಡೆ ದೈವಲೇನು ಕಷ್ಟ ಬತಿಪ್ಪು ಸುಖ ತೆರಿಯಂದೆಪ್ಪು ಆಂಡ ಇನಿಕು ಉಂಡು ನಿಕ್ಕ ಮೂಜಿ ಪೊರ್ತು ನುಪ್ಪು ಪನೊಂದು ತುಳು ಒರಿಪಾಲೆ ತುಳುತ ಬಗ್ಗೆ ನಮ್ಮ ಆಯ್ನಾತ್ ಒಂಜಿ ಎನ್ಮನೆ ಪರಿಚಯದಾಗ ಸೇರಡು ಗೊತ್ತರ ಒಂಜಾತ್ ಕೂಟಲು ಪೊರ್ಮಾಟ ಮಲ್ತೊಂದುಲ್ಲ ಅಂಚೆತ್ತಿನದವರ ಎಂಕ್ ಅವಕಾಶ ಕೊರ್ನ ಏನ ಅಧ್ಯಕ್ಷರಾಯಂಚಿತನ ಶ್ರೀಯುಕ್ತ ಜೀವನ್ ಕುಮಾರ್ ತೊಕ್ಕೋಟು ಮೇರೆಗಳ ಧನ್ಯವಾದವನ್ನು ಪನೊಂದು ಎನ್ನ ರಡ್ ಪಾತೆರನ ಮುಕ್ತಾಯ ಮಲ್ತೊಂದುಲ್ಲ ತುಳು ಭಾಷೆಡು ಒಂಜಾತ್ ಆಟಿದ ತೆಲ್ಲಿದ ಮದಿಪು ನಮ್ಮೊಟ್ಟಿಗೂ ಪಟ್ಟೊಂದೇರೆ ದೀಕ್ಷಿತ ನಿಸರ್ಗ ಅರಿಗೆ ಉಡಲ್ದಿಂಜಿನ ಸೊಲ್ಮೆನ ಸಂದಾಯತೆ ಮಲ್ತೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರ್ನ ಪ್ರತಿ ವರ್ಷಲ ಒಂಜಿ ಕಾರ್ಯಕ್ರಮ ಮಲ್ಪಡವು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಮಲ್ಪಡ್ದಾಂಡ ನಮಗೆ ವಿಶೇಷವಾದ ಸಲಹೆ ಸಹಕಾರ ಕೊರೊಂದು ಬೈದನಾರು ಆನಂದ ಕೆ ಅಸೈಗೋಳಿ ಆರ್ನ ನುಡಿ ಪೂರ್ಪನ್ನು ನಮ್ಮ ಮಾತಾಕಿ ಬಿಕ್ಕೊಂಡು ಬಂದದಕ್ಕೆ ನಮ್ಗೆ ನಮಸ್ಕಾರ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕ್ಕೊಟ್ಟು ಇದರ 5ನೇ ವರ್ಷದ ಆಟಿಡೊಂಜಿ ಕೂಡಾಡಿಕೆ ಅಂತ ಹೇಳುವಂಥ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಭಾಗಿಯಾಗಿದ್ದೇವೆ. 2007ರಲ್ಲಿ ಆರಂಭವಾದಂಥ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇವತ್ತಿಗೆ ಸುಮಾರು 19 ವರ್ಷದ ಯುವಕನಂತೆ ಕಂಗೊಳಿಸ್ತಿರುವಂಥ ಸಂಸ್ಥೆ ಇದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ. ಅನೇಕ ಏಳು ಬೀಳುಗಳನ್ನು ಎಲ್ಲವನ್ನು ಕೂಡ ಎದುರಿಸಿಕೊಂಡು ಬಂದು ಇವತ್ತು ಒಂದು ಗೌರವಯುತವಾದ ಸ್ಥಾನದಲ್ಲಿ ನಿಂತಿರುವಂಥ ಈ ಉಳ್ಳಾಳ ಭಾಗದ ಅತ್ಯಂತ ಶ್ರೇಷ್ಠ ಸಂಸ್ಥೆಗಳಲ್ಲಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಒಂದು ಅನ್ನುವುದನ್ನು ಹೇಳಲಿಕ್ಕೆ ನಮಗೆ ತುಂಬ ಸಂತೋಷ ಆಗ್ತದೆ, ಹೆಮ್ಮೆ ಆಗ್ತದೆ. ಕಾರಣ ಇಷ್ಟೇ, 2007ರಲ್ಲಿ ಬರೀ ಬೆರಳೆಣಿಕೆಯಷ್ಟು ಸುಮಾರು 7-8 ಯುವಕರು ಸೇರಿಕೊಂಡು ಕಟ್ಟಿದಂಥ ಸಂಸ್ಥೆ ಇದು. ಆ 7-8 ಸದಸ್ಯರಲ್ಲಿ ಬಹುಶಃ ನಾನು ಕೂಡ ಒಬ್ಬ. ಆರಂಭದಲ್ಲಿ ಉದ್ದೇಶ ಇಷ್ಟೇ, ನಮಗೊಂದು ಈ ಭಾಗದಲ್ಲಿ ಒಂದು ಸೇವಾ ಸಂಸ್ಥೆಯನ್ನು ನಾವು ಸ್ಥಾಪನೆ ಮಾಡಬೇಕು. ಆ ಸೇವಾ ಸಂಸ್ಥೆಯ ಮೂಲಕ ಅನೇಕ ಸಮಾಜಮುಖಿ ಚಟುವಟಿಕೆಗಳು ನಡೀಬೇಕು. ಅದರ ಜೊತೆಯಲ್ಲಿ ರಾಷ್ಟ್ರೀಯ ಚಿಂತನೆಗಳು, ರಾಷ್ಟ್ರೀಯ ವಿಚಾರಗಳು, ಸಂಸ್ಕಾರ, ಸೇವೆ, ಸಹಕಾರ ಎಲ್ಲವನ್ನೂ ಕೂಡ ನಡೆಸಿಕೊಂಡು ಬರತಕ್ಕಂಥ ಸಂಸ್ಥೆ ಇದಾಗಬೇಕು ಅಂತ ಹೇಳಿಕೊಂಡು ಜೀವನ್ ಕುಮಾರ್ ಅವರ ನೇತೃತ್ವದಲ್ಲಿ, ಅವರ ಸಾರಥ್ಯದಲ್ಲಿ ಈ ಒಂದು ಸಂಸ್ಥೆ ಹುಟ್ಟಿ ಹಾಕಿದೆವು. ಬಹುಶಃ ಅಂದಿನಿಂದ ಇವತ್ತಿನವರೆಗೆ ಇವತ್ತು ಸುಮಾರು 50ಕ್ಕಿಂತಲೂ ಹೆಚ್ಚು ಸಕ್ರಿಯ ಸದಸ್ಯರನ್ನು ಒಳಗೊಂಡಂಥ ಈ ಸಂಸ್ಥೆ ಇದು. ನಮಗೆ ಬಹಳಷ್ಟು ಹೆಮ್ಮೆ ಆಗ್ತದೆ. ಈ ಸಂಸ್ಥೆಯಲ್ಲಿರತಕ್ಕಂಥ ಸದಸ್ಯರನ್ನು ಕಂಡಾಗ ಒಂದು ರೀತಿಯ ಸಂತೋಷ ಆಗುತ್ತೆ. ಯಾಕೆ ಅಂತ ಹೇಳಿದರೆ ಹೊಂದಾಣಿಕೆಯಲ್ಲಿ ಈ ಸಂಸ್ಥೆಯನ್ನು ಮುನ್ನಡೆಸುವಂಥದ್ದು ಬಹಳ ಕಷ್ಟ. ವಿಚಾರಗಳು ಬೇರೆ ಬೇರೆ ಆಗಿರ್ತದೆ, ವಿಭಿನ್ನತೆಗಳು ಬರ್ತದೆ. ಎಲ್ಲವನ್ನು ಕೂಡ ಸೇರಿಸಿಕೊಂಡು ಜೊತೆಯಾಗಿದ್ದುಕೊಂಡು ಒಂದು ಸಂಸ್ಥೆಯನ್ನು ಹೇಗೆ ಅಭಿವೃದ್ಧಿಯತ್ತ ಕೊಂಡೊಯ್ಯಬಹುದು ಅನ್ನೋತಕ್ಕಂಥ ಯೋಚನೆ ಮಾಡತಕ್ಕಂಥ ಸದಸ್ಯರೇ ಈ ಸಂಸ್ಥೆಯಲ್ಲಿ ಇರುವಂಥದ್ದು. ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿರ್ತಕ್ಕಂಥ ಅನೇಕ ಯುವ ಶಕ್ತಿಗಳು ಈ ಸಂಸ್ಥೆಯಲ್ಲಿರುವ ಕಾರಣ ಇವತ್ತು ಸದೃಢವಾದಂಥ ಸಂಸ್ಥೆಗಳಲ್ಲಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಒಂದು. ಅದರ ನಾಯಕತ್ವವೇ ಅದಕ್ಕೆ ಕಾರಣ ಅಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಕಳೆದ 10 ವರ್ಷಗಳವರೆಗೆ ದಶಮಾನೋತ್ಸವವನ್ನು ಆಚರಿಸುವವರೆಗೂ ಕೂಡ ಇದರ ಸಾರಥ್ಯ ಜೀವನ್ ಕುಮಾರ್ ಅವರ ನೇತೃತ್ವದಲ್ಲಿ ಇತ್ತು. ಉತ್ತಮವಾದ ಒಂದು ಆಡಳಿತವನ್ನು ಕೊಡ್ತಾ ಇದ್ದಾರೆ ಕೂಡ. ಬಹುಶಃ 14 ವರ್ಷಗಳವರೆಗೆ ಇದರ ಸಾರಥ್ಯವನ್ನು ವಹಿಸಿಕೊಂಡು ಇದನ್ನು ಈ ಎತ್ತರದ ಸ್ಥಾನಕ್ಕೆ ಕೊಂಡೊಯ್ಯುವಲ್ಲಿ ಅಧ್ಯಕ್ಷರ ಪಾತ್ರ ಬಹಳಷ್ಟು
ಇದಕ್ಕೆ ಕಾರಣ ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅದರ ಮಧ್ಯದಲ್ಲಿ ಕೆಲವೊಂದು ಅಧ್ಯಕ್ಷರು ಕೂಡ ನಾವು ಆಗಿದ್ದೇವೆ ಇದರ ನಮ್ಮ ಸಂಸ್ಥೆಯಲ್ಲಿ. ಅದರಲ್ಲಿ ನಮ್ಮ ಗೌರವ ಅಧ್ಯಕ್ಷರು ಇವತ್ತಿದ್ದಾರೆ, ರಾಕೇಶ್ ಕುಮಾರ್ ಬೈಪಾಸ್, ಅವರು ಕೂಡ ಅಧ್ಯಕ್ಷರಾಗಿ ಇವತ್ತು ಗೌರವ ಅಧ್ಯಕ್ಷರ ಸ್ಥಾನದಲ್ಲಿ ಇದ್ದಾರೆ. ಇನ್ನೂ ಅನೇಕ ಸದಸ್ಯರು ಕೂಡ ಇದರಲ್ಲಿ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡು ಕಾರ್ಯವನ್ನು ಒಳ್ಳೆ ರೀತಿಯಲ್ಲಿ ನಡೆಸಿಕೊಟ್ಟಿದ್ದಾರೆ. ಆದರೆ ಅತ್ಯಂತ ದೀರ್ಘಾವಧಿಯಲ್ಲಿ ಅಧ್ಯಕ್ಷ ಸ್ಥಾನ ವಹಿಸಿಕೊಂಡವರು ಜೀವನ್ ಕುಮಾರ್ ತೊಕ್ಕೊಟ್ಟು. ಯಾಕೆ ಅವರ ನಾಯಕತ್ವ ನಾವು ಒಪ್ಪಿಕೊಂಡಿದ್ದೇವೆ ಅಂತ ಹೇಳಿದರೆ, ಒಂದು ನಾಯಕತ್ವವನ್ನು ವಹಿಸಿಕೊಳ್ಬೇಕಾದ್ರೂ ಕೂಡ ಆ ನಾಯಕನಲ್ಲಿ ಒಂದು ತಾಳ್ಮೆ ಇರಬೇಕು, ಒಂದು ಸಹನೆ ಇರಬೇಕು, ಒಂದು ಪ್ರೀತಿ ಇರಬೇಕು, ಒಂದು ನಗು ಇರಬೇಕು, ಯುವಕರನ್ನು ಸೇರಿಸಿಕೊಳ್ಳುವಂಥ ಒಂದು ಚಾಕಚಕ್ಯತೆ ಆ ವ್ಯಕ್ತಿಯಲ್ಲಿ ಇರಬೇಕು. ಆವಾಗ ಮಾತ್ರ ಆ ಸಾರಥ್ಯಕ್ಕೆ ಒಂದು ಗೌರವ ಬರ್ತದೆ ಅನ್ನತಕ್ಕಂಥ ನಾವೆಲ್ಲ ತಿಳ್ಕೊಂಡಿರ್ತಕ್ಕಂಥ ವಿಚಾರ. ಆವತ್ತಿನಿಂದ ಇವತ್ತಿನವರೆಗೆ ಭಗತ್ ಸಿಂಗರ ಜನ್ಮ ದಿನಾಚರಣೆ ಇರಬಹುದು, ಹುತಾತ್ಮ ದಿನಾಚರಣೆ ಇರಬಹುದು, ಕೃಷಿಗೆ ಸಂಬಂಧಪಟ್ಟಂಥ ಸಸಿ ನೆಡುವಂಥ ವೃಕ್ಷಾಂಕುರ ಕಾರ್ಯಕ್ರಮ ಇರಬಹುದು, ಗುರುಪೂರ್ಣಿಮೆ ಇರಬಹುದು, ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮ ಇರಬಹುದು, ಆಟಿದ ಕೂಡಾಡಿಕೆ ಇರಬಹುದು. ಎಲ್ಲ ಕಾರ್ಯಕ್ರಮಗಳನ್ನು ಮಾಡಬೇಕಾದ್ರೂ ಕೂಡ ಈ ಎಲ್ಲ ಯುವಕರ ಸಹಕಾರದಿಂದ ಇದು ನಡೀತಾ ಇದೆ. ಒಬ್ಬ ವ್ಯಕ್ತಿಯಿಂದ ಏನು ಮಾಡಲಿಕ್ಕೆ ಬರುವುದಿಲ್ಲ, ಒಬ್ಬ ಸಲಹೆಗಾರನಿಂದ ಏನು ಮಾಡಲಿಕ್ಕೆ ಬರುವುದಿಲ್ಲ, ಅಥವಾ ಒಬ್ಬ ಅಧ್ಯಕ್ಷರಿಂದ ಏನು ಮಾಡಲಿಕ್ಕೆ ಬರುವುದಿಲ್ಲ. ಅನೇಕ ಯುವಕರು ಒಂದಾದಾಗ ಮಾತ್ರ, ಈ ಮುಷ್ಟಿ ಗಟ್ಟಿಯಾದಾಗ ಮಾತ್ರ ಶಕ್ತಿ ಬರ್ತದೆ ಅನ್ನತಕ್ಕಂಥದ್ದು ನಾವೆಲ್ಲ ನೋಡಿಕೊಂಡು ಬಂದಿರತಕ್ಕಂಥ ವಿಚಾರ. ಗುರುಪೂರ್ಣಿಮೆ ಕೂಡ ಕಳೆದ ಒಂದು 15 ವರ್ಷಗಳಿಂದ ನಾವು ಮಾಡ್ಕೊಂಡು ಬಂದಿದ್ದೇವೆ. ಸಮಾಜದಲ್ಲಿ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದಂಥ ವ್ಯಕ್ತಿಗಳನ್ನು ನಾವು ಗುರುತಿಸಿಕೊಂಡಿದ್ದೇವೆ. ಆರಂಭದಲ್ಲಿ ಗುರುತಿಸಿಕೊಂಡಂತಹ ವ್ಯಕ್ತಿ ಅಂತ ಹೇಳಿದರೆ ಉಳ್ಳಾಲ ಮೋಹನ್ ಕುಮಾರ್, ಉಳ್ಳಾಲ್ತಿ ದೇವಸ್ಥಾನದ ವ್ಯವಸ್ಥಾಪಕರಾದಂಥ ದೇವಮೂಳ್ಯಣ್ಣರಿಂದ ಹಿಡಿದು ಇವತ್ತಿನವರೆಗೆ, ಬಹುಶಃ ಮೊನ್ನೆವರೆಗೆ ಕೂಡ ಗುರುಪೂರ್ಣಿಮೆ ಭಾಳ ಚಲೋದಾಗಿ ನಡ್ಕೊಂಡು ಬಂದಿತ್ತು. ಬಹುಶಃ ಈ ವರ್ಷದ ಗುರುಪೂರ್ಣಿಮೆ ದಿವಸ ಗುರುವಂದನೆ ಮಾಡಿದ್ದು ನನಗೆ ತುಂಬ ಸಂತೋಷ ಆಗುತ್ತೆ. ನಮಗೆ ಬೇರೆ ಯಾರೂ ಜನ ಸಿಕ್ಕಲಿಲ್ಲ, ಅದಕ್ಕೆ ಅವರು ನನ್ನನ್ನೇ ಆಯ್ಕೆ ಮಾಡಿ ಭಾಳ ಉತ್ತಮ ರೀತಿಯಲ್ಲಿ ಆ ಒಂದು ಕಾರ್ಯಕ್ರಮವನ್ನು ಮಾಡಿದ್ದಾರೆ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಅಂತ ಹೇಳಲಿಕ್ಕೆ ನಮಗೆ ಬಹಳಷ್ಟು ಸಂತೋಷ ಆಗ್ತದೆ, ಖುಷಿ ಆಗ್ತದೆ. ಅದೇನೇ ಇರಲಿ, ಒಳ್ಳೆಯ ಕಾರ್ಯಕ್ರಮ. ಇದೀಗ 5ನೇ ವರ್ಷದ ಆಟಿದ ಕೂಡಾಟಿಕೆ ಕಾರ್ಯಕ್ರಮ. ಬಹುಶಃ ನಮ್ಮ ಎಲ್ಲ ಹಿರಿಯರಿಗೆ ಬಹಳ ಕಡಿಮೆ ಇದ್ದಾರೆ, ಯುವಕರಿಗೆ. ಆದರೆ ಆಟಿ ಅಂದರೆ ಏನು ಅನ್ನತಕ್ಕಂಥದ್ದು ಬಹುಶಃ ಇವತ್ತಿನ ಮಕ್ಕಳಿಗೆ ಗೊತ್ತಿರಲಿಕ್ಕಿಲ್ಲ. ನಾವು ಯಾಕೆ ಈ ಕಾರ್ಯಕ್ರಮ ಮಾಡಿದೆ ಅಂತ ಹೇಳಿದ್ರೆ, ಇದು ನಮ್ಮಿಂದಲೇ ಅಳಿದು ಹೋಗಬಾರ್ದು, ಮುಂದಿನ ಪೀಳಿಗೆಗೆ, ಮುಂದಿನ ಜನಾಂಗಕ್ಕೆ ಇದು ಮಾದರಿ ಆಗಬೇಕು. ಈಗ ಇವತ್ತಿನ ಮಕ್ಕಳು ಏನು ತಿಳ್ಕೊಂಡಿದ್ದಾರೆ ಅಂತ ಹೇಳಿದ್ರೆ, ಆಟಿ ಅಂತ ಹೇಳಿದ್ರೆ ಇಷ್ಟೊಂದು ಆಡಂಬರ ಇತ್ತ, ಇಷ್ಟೊಂದು ಗಮ್ಮತ್ತಿತ್ತ, ಬಗೆ ಬಗೆಯ ತಿಂಡಿ ತಿನಿಸುಗಳು ಆವತ್ತು ಇತ್ತ ಅನ್ನತಕ್ಕಂಥ ಯೋಚನೆ ಅವರಲ್ಲಿದೆ. ಖಂಡಿತ ಇಲ್ಲ. ಆವತ್ತು ಇದರ ಒಂದು ಅಂಶ ಕೂಡ ಇಲ್ಲ. ಅಂದರೆ ಇಲ್ಲಿ ನಾವು ಆಚರಿಸುವ ಉದ್ದೇಶ ಏನಂತ ಹೇಳಿದ್ರೆ, ಆವತ್ತು ಆಟಿಯ ಕಾರ್ಯಕ್ರಮದಲ್ಲಿ ಅಥವಾ ಆಟಿಯ ಕಾಲದಲ್ಲಿ ಯಾವ ವಸ್ತುಗಳನ್ನು ಜನ ಸೇವನೆ ಮಾಡ್ತಾ ಇದ್ದರು ಅನ್ನೋದಕ್ಕೆ ಇವತ್ತಿನ ಇದು ಪುರಾವೆಗಳು, ಇವತ್ತಿನ ತಿಂಡಿ ತಿನಿಸುಗಳು. ಮಟನ್ ಬಿರಿಯಾನಿ ಇಲ್ಲ, ಚಿಕನ್ ಬಿರಿಯಾನಿ ಇಲ್ಲ, ತಂದೂರಿ ಇಲ್ಲ, ಮತ್ತೊಂದಿಲ್ಲ, ಏನಿಲ್ಲ, ಆವತ್ತು ಇರಲಿಲ್ಲ. ಇಂಥ ವಸ್ತುಗಳನ್ನು ಮಾತ್ರ ಅದು ಕೂಡ ಇಷ್ಟೊಂದು ಒಟ್ಟಿಗೆ ಬಳಸ್ತಿರಲಿಲ್ಲ, ಒಂದೊಂದು ಅಂಶವನ್ನು ಮಾತ್ರ ಬಳಸ್ತಾ ಇದ್ದರು ಅದರಲ್ಲಿ ಮುಖ್ಯವಾಗಿ. ಮತ್ತು ಈಗ ಬಂದು ತಾನೇ ವೇದಿಕೆಯಲ್ಲಿ ಆಟಿ ಕಡಂಜ ಕುಣಿದಾಡಿದರು. ಇದು ಆಗಿನ ಕಾಲದೊಂದು ಪದ್ಧತಿ. ಈಗ ಅವರು ಹೇಳಿದಾಗೆ ಊರಿಗೆ ಬಂದಿರತಕ್ಕಂಥ ರೋಗ ರುಜಿನಗಳನ್ನು, ಮಾರಿಗಳನ್ನು ಒಡೆದೋಡಿಸುವಂಥ ಒಂದು ಪದ್ಧತಿ ಇದು ಆಟಿ ಕಡಂಜನಲ್ಲಿ ಇದೆ ಅನ್ನತಕ್ಕಂಥ ಒಂದು ಪ್ರತೀತಿ ನಮಗೆ ಗೊತ್ತಿಲ್ಲ. ಪ್ರತೀತಿ ಬಹುಶಃ ಅದು ಆಗಿರ್ಬೋದು, ಯಾಕೆಂದರೆ ಅದು ಆಯುರ್ವೇದದ ಯುಗ, ವೈದ್ಯಕೀಯ ಯುಗ ಅಲ್ಲ, ಆಯುರ್ವೇದದ ಯುಗ. ಎಲ್ಲವೂ ಕೂಡ ಆಯುರ್ವೇದ ಶಕ್ತಿಯಿಂದಲೇ ಬೆಳೆದಿರತಕ್ಕಂಥ ಸಂದರ್ಭ ಅದು. ಆದ್ದರಿಂದ ನಾನು ಹೆಚ್ಚು ಹೇಳಲಿಕ್ಕೆ ಇಷ್ಟಪಡಲ್ಲ. ಇನ್ನು ಮುಂದೆ ಕೂಡ ನಮ್ಮ ಅಧ್ಯಕ್ಷರು ಮತ್ತು ಎಲ್ಲ ಮಾತಾಡಲಿಕ್ಕಿದ್ದಾರೆ. ನನಗೊಂದು ಬೇರೆ ಒಂದು ಕಾರ್ಯಕ್ರಮ ಇದೆ, ಆದ್ದರಿಂದ ಅವಕಾಶ ಮಾಡಿಕೊಡ್ಬೇಕಂತೇಳಿ ತಮ್ಮಲ್ಲಿ ಭಿನ್ನವಿಸುತ್ತಾ ಅವಕಾಶಕ್ಕಾಗಿ ವಂದಿಸ್ತೇನೆ. ಕನ್ನಡ ನಾಡಲ್ಲಿ ಹುಟ್ಟಬೇಕು, ಹುಟ್ಟಿದರೆ ಕನ್ನಡ ಮೆಟ್ಟಿದರೆ ಕನ್ನಡ ಮಣ್ಣನ್ನೇ ಮೆಟ್ಟಬೇಕು ಎನ್ನುವ ಹಾಗೆ ಅಪ್ಪಟವಾದಂತಹ ಕನ್ನಡ ಭಾಷೆಯಲ್ಲಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ನಡೆದು ಬಂದಂತಹ ಹಾದಿ. ಒಂದು ಕಾಡಿನ ರಾಜ ಕೂಡ 10 ಹೆಜ್ಜೆ ಮುಂದೆ ಇಟ್ಟಾಗ ಹಿಂದೆ ನೋಡ್ತದೆ, ಸಿಂಹಾವಲೋಕನ ಅಂತ ಹೇಳ್ತೇವೆ. ಅದೇ ರೀತಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ನಡೆದು ಬಂದಂತಹ ಹಾದಿಯನ್ನು ಬಗ್ಗೆ ಬಹಳಷ್ಟು ವಿಸ್ತಾರವಾದಂತಹ ಮಾಹಿತಿಯನ್ನು ನೀಡಿದ್ದಾರೆ. ಆನಂದ್ KS ಐಗೋಳಿಗೆ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ, ವೇದಿಕೆಯಲ್ಲಿರುವಂತಹ ನಮ್ಮ ಪ್ರತಿಷ್ಠಾನದ ಅಧ್ಯಕ್ಷರು ಯಾವ ರೀತಿ ಇದ್ದಾರೆ ಅಂತ ಹೇಳಿದರೆ, ಸಂಘದ ಅಧ್ಯಕ್ಷರು, ಸಂಘ ಸಂಸ್ಥೆಗಳು ಇರಬೇಕು ಸಂಘಟನೆಗೆ. ಸಂಘ ಸಂಸ್ಥೆಗಳು ಇರುವುದು ಸಂಘರ್ಷಕ್ಕಲ್ಲ,
ಸಂಘದ ಅಧ್ಯಕ್ಷರು ಮಾಡಿದರೆ ಸಿಟ್ಟು, ಸಂಘದ ಸದಸ್ಯರು ಹೋಗುವರು ಬಿಟ್ಟು, ಸಂಘದ ಅಧ್ಯಕ್ಷರು ಮಾಡಬೇಕು ಒಟ್ಟು, ಅದೇ ದಕ್ಷ ಅಧ್ಯಕ್ಷನ ಗುಟ್ಟು ಎನ್ನುವ ಹಾಗೆ ಒಂದಷ್ಟು ಜನರನ್ನು ಒಗ್ಗೂಡಿಸಿಕೊಂಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಎನ್ನುವಂಥ ಸಂಸ್ಥೆಯನ್ನು ಕಟ್ಟಿಕೊಂಡು ಬೆಳೆಸಿಕೊಂಡು ಬಂದವರು. ಅವರ ಒಂದೆರಡು ಮುತ್ತುಗಳನ್ನು ನಾವೆಲ್ಲ ಆಲಿಸೋಣ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ 5ನೇ ವರ್ಷದ ಆಟಿಡೊಂಜಿ ಕೂಡಾಟಿಕೆ ಕಾರ್ಯಕ್ರಮಕ್ಕೆ ನಮ್ಮ ಚಿದಾನಂದ ಪೂಜಾರಿ ಯಾರೆಲ್ಲ ಅವೈದ್ಯರು ಅವರಿಗೆ ಸ್ವಾಗತ ಮತ್ತು ಯಾರೆಲ್ಲ ಬರೋಡು ಮತ್ತು ವೇದಿಕೆ ಮಿಚ್ಚು ಬರೋಡು. ಚಿದಾನಂದ ಪೂಜಾರಿ ಆರ ಕೊಂಡಣದ ದೇವಸ್ಥಾನದ ದುಂಬುದ ವ್ಯವಸ್ಥಾನ ಸಮಿತಿದ ಸದಸ್ಯರಾದಿತ್ಯ ರಂಚನೆ ಧಾರ್ಮಿಕ ಸಾಮಾಜಿಕ ಮುಂದಾಳದು ಪುಣಂಚಿನ ಅರೆಗೆ ನಮ್ಮ ರಾಜೇಂದ್ರ ಸೇವಂತಿಗುಡ್ಡದ ಮಿತ್ತು ಬತ್ತರಿಗೆ ಒಂದು ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಅಂತಂದ್ರೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ 5ನೇ ವರ್ಷದ ಈ ಒಂದು ಆಟಿದೊಂಜಿ ಕೂಡಾಟಿಕೆ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮ. ನೆಟ್ ವಿಶೇಷತೆ ಬಂಡ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ನಮ್ಮ ಸದಸ್ಯರನಕ್ಲು ಅಂಚನೆ ಸದಸ್ಯರನಕ್ಲನ ಇಲ್ಲದಕ್ಲು ಒಟ್ಟು ಸೇರಿದ ಮನ್ಪುಣಂಚಿನ ಈ ಒಂಜಿ ಲೇಸಂದು ಪಿದೇದಕ್ಲಿನ ಪುರ ನಮ್ಮ ಆತ್ಮೀಯನಕ್ಲೇರು ಹಿತೇಶನಕ್ಲೇರು ಅಕ್ಲೇನ ಒಂಜಿ ಒಟ್ಟು ಸೇರ್ಪದು ಒಂದೊಂಜಿ ನಮ್ಮ ಒಂಜಿ ಕುಟುಂಬ ಪನ್ಪುಣಂಚಿನ ಚಿಂತನೆ ಮನ್ಪುಣಂಚಿನ ಕಾರ್ಯಕ್ರಮ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಸ್ಥಾಪನೆಯ ಉದ್ದೇಶ ವೈದ್ಯಕ ನಡತಬತ್ತಿನ ಸಾಧ್ಯದ ಬಗ್ಗೆ ನಮ್ಮ ಗೌರವ ಸಲಹೆಗಾರ ಪೊರ್ಲೂರು ನಿಕ್ಲೆ ಪಂಡಿರು ಒಂದು ವಿಶೇಷ ಬಂಡ ಇನಿ ಆಟಿದೊಂಜಿ ಕಾರ್ಯಕ್ರಮ ಕಾರಣ 4 ವರ್ಷದಿಂದ ನಿರಂತರವಾದ ಬಾರಿ ಪೊರ್ಲುಡು ಈ ಒಂಜಿ ಲೇಸಡ್ ಮಾತು ನಮ್ಮ ಸದಸ್ಯರನಕ್ಲು ಅಕ್ಲು ಇಲ್ಲದಕ್ಲು ಒಟ್ಟು ಸೇರಿದು ಮಂತೊಂದುಲ್ಲ. ಈ ವರ್ಷಲ ಈ ಒಂಜಿ ಕಾರ್ಯಕ್ರಮ ಅವನುಂಡು ವಿಶೇಷವಾದ ಈ ಒಂಜಿ ಸಭೆತ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಆಯ್ಬೊಕ್ಕ ನಮ್ಮ ಸದಸ್ಯರನಕ್ಲನ ಅವೆಲ್ಲ ಜೋಕುಲ್ನಕ್ಲನ ಬೆತೆ ಬೆತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರುಂಡು. ವಿಶೇಷವಾದ ಬಂಡ ಎಂಕಲ್ ಪ್ರತಿ ವರ್ಷಲ ಹಾಸ್ಯ ಪ್ರಹಸನ ಅಂಚನೆ ಒಂಜಿ ನೃತ್ಯ ಕಾರ್ಯಕ್ರಮ ಅನ್ಪ ನೃತ್ಯ ಕಾರ್ಯಕ್ರಮ ಬಂಡ ಮುಲ್ಪ ಏರ್ಲ ಪ್ರೊಫೆಷನಲ್ ಡ್ಯಾನ್ಸರ್ನಕ್ಲು ಇಜ್ಜರಿ ಇರಲ್ಲ ಎಂಕ್ಲನೇ ಪ್ರತಿಷ್ಠಾನದ ಸದಸ್ಯನಕ್ಲು ಅಕ್ಕಲ್ನ ಒಂಜಿ ನೃತ್ಯ ಪ್ರದರ್ಶನ ಈ ಒಂಜಿ ವೇದಿಕೆ ಕೊರ್ರಲಿರೋದು ಪಂಡ ಕರಿಣ ಒಂಜಿ ವಾರದಿಂಚ ನಿರಂತರವಾದ ಐಕ್ ಸ್ಥಳ ಸಮಯ ಅಕ್ಲ ಕೊರದು ಆ ಒಂಜಿ ಪ್ರಾಕ್ಟೀಸ್ ಬತ್ತದು ಅವೇನು ಪೂರ ಕಲ್ತದು ಇನ್ನಿತ ಈ ಒಂಜಿ ವೇದಿಕೆ ನಿಕ್ಲ ದುಂಬು ದಿಯರ ಅಕ್ಲ ಬರೀ ಉತ್ಸುಕರಾದುಲ್ಲೇರು ನಿಕ್ಲ ಅವೇನು ಪೊರ್ಲುಡು ಸ್ವೀಕಾರ ಅನ್ಪೋಡು ಐಟದಲ್ಲ ನ್ಯೂನತೆ ಇತ್ತಿನಡ ತಪ್ಪು ಇತ್ತಿನಲ್ಲ ಅವೇನು ನಿಕ್ಲ ಬಂಜಿಗೆ ಬಾಡ್ಲೆ ಬಣ್ಣ ದಯಪಂಡ ಎಂಕ್ಲ ಸ್ಕಿಟ್ ಅದುಪ್ಪು ಅತ್ತನ ಡ್ಯಾನ್ಸ್ ಅದುಪ್ಪು ಓಲ ವೃತ್ತಿಪರರತ್ತು ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಮನ್ಪುಗ ಬಂದ ಪಿದಣ್ಣೆಗೋಸ್ಕರ ಮಂತದ ಐತೊಟ್ಟಿಗೆ ಜೋಕುಲ್ನ ಡ್ಯಾನ್ಸ್ ಉಪ್ಪು ಅಂಚನೆ ಸಂಗೀತ ಅಂಚನೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ನೆತ್ತೊಟ್ಟಿಗೆ ನಡಪಾರಿಲ್ಲ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ವರ್ಷ 14ನೇ ವರ್ಷ. ದುಂಬುಗು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಒಂಜಿ ಶುರು ಮನ್ಪನಾಗ ಭಾರಿ ಕಷ್ಟದ ಸಮಯದ ಆ ಪ್ರತಿಷ್ಠಾನನ ಒಟ್ಟು ಸೇರ್ಪದು ಆ ಸಮಯ ನಮಕ್ ಏರ್ಲ ಡೊನೇಷನ್ ಕೊರೆಲ್ಲ ಭಾರಿ ಬಂಗಾಯ್ತು ಏರ್ಲ ಕೊರ್ಪುಣ ಅಂಚನೆ ಕ್ಲಿಜಾನ್ ದಯಪಂಡ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪುದರಿ ಹೊಸತಿತ್ತು ಅಂಚದುಪ್ಪನಾಗ ಐಕೆ ಈ 14 ವರ್ಷದ ಈ ಅವಧಿಡು ಅವು ಒಂಜಿ ಮಲ್ಲ ಆಲದ ಮರದ ರೀತಿ ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬೆಳೆದು ಬೈದಂಡು ಇನಿ ನಮ್ಮ ಉಳ್ಳಾಲ ಬಾಗಡು ಅದಪ್ಪು ಈ ಬಾಗಡು ಆಸುಪಾಸು ಪರಿಸರಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವಿಚಾರ ಪೂರೈಲು ಗೊತ್ತಿತ್ತಿನ ಆ್ಯಂಬುಲೆನ್ಸ್ದ ಯೋಜನೆ ಕೊರಿನಂಚಿನ ಪ್ರಥಮ ಸಂಸ್ಥೆ ಅಂದು ಇತ್ತಿನ ತೊಕ್ಕೊಟ್ಟು ಉಳ್ಳಾಲಡು ಅವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪಂಡ್ರೆ ಭಾರಿ ಖುಷಿ ಆಪು. ಗೂಡು ದೀಪದ ಒಂಜಿ ಪಂತನ ಕುಡ್ಲಡ ಒಂದು ಪುನಗ ಕುಡ್ಲಡ ಪೋದು ನಮ್ಮ ಮಕ್ಕಳು ಅಂತೀರ ಆ ಪಂತಲ ತೊಕ್ಕೊಟ್ಟದ ಈ ಒಂಜಿ ಬಾಗಡ ಆಯರೆ ಪ್ರಥಮವಾದ ಶುರುಮಂತಿನ ಸಂಸ್ಥೆ ಅಂದಿತ್ತು ನಾವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ. ಇಂಚಿತ್ತಿನ ಗುರುವಂದನ ಕಾರ್ಯಕ್ರಮ ಅಪ್ಪು ಮಸ್ತ್ ದೈ ನಡುಪುನಂಚಿನ ಕಾರ್ಯಕ್ರಮ ಅಪ್ಪು ಇಂಚಿನ ಮಸ್ತ್ ಕಾರ್ಯಕ್ರಮನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇನ್ನೆರಡು ಎಂಕ್ಲು ಮಂತೊಂದಿಲ್ಲ ಬಂದುಲೆ ಒವೇ ಒಂಜಿ ಸಂಸ್ಥೆ ಎಂಚೊಪ್ಪು ಬಂಡ ನಮ್ಮ ಕುಂಬಾರನಿಗೆ ವರುಷ ದೊಣ್ಣೆಗೆ ನಿಮಿಷ ಅಂದ್ ಮನ್ಪೀರು ಒವೇ ಸಂಸ್ಥೆನ ಅವೇನು ಬೆಳೆಪಾದು ಈತು ಮುಟ್ಟ ಪೊರ್ಲುಡು ನಡಪಾರ ಐತ ಬಂಗ ಎತ್ತುಂಡು ಬಂದವು ಇಟ್ಟ ಉಪ್ಪುನಕ್ಲೆ ಮಾತ್ರ ಗೊತ್ತುಪ್ಪು ಅಂಡ ಅವೇನು ಒಂಜಿ ತುಂಡು ಮನ್ಪಡ ಒಂಜಿ ಕೋಲಿಗೆ ಎಂಚ ಒಂಜಿ ನಿಮಿಷನ ಅಂಚೊಪ್ಪುನು ಅದಕ್ಕೋಸ್ಕರ ಇನಿ ಒವೇ ರೀತಿದ ಈತ್ ಮಲ್ಲ ಮಟ್ಟು ನಮ್ಮ ಭಗತ್ ಸಿಂಗ್ನ ಬೆಳೆಪಾದು ಬೈದ ಮಲ್ಲವಾದ ಒಂಜಿ ಆಲದ ಮರದ ರೀತಿ ನೀನು ಭಗತ್ ಸಿಂಗ್ ಉಂಡು ಆ ಮರ ಆಯ್ತ ತಾಯಿ ಬೇರು ಎಂಚ ಗಟ್ಟಿ ಅದು ಪೊಡಂದಂಡ ಆ ಮರಕ್ಕೆ ಇನಿ ಪಿದೇಡು ಇರೆಕ್ಲು ಎತ್ತು ಪಚ್ಚ ಪಚ್ಚ ಅದು ಸ್ಟ್ರೋಕ್ ತೋಜಂತ ಆಯ್ತು ತಿರ್ತಡು ತಾಯಿ ಬೇರ್ಲು ಆತೆ ಗಟ್ಟಿ ಪೋಡಿಗೆ ಅಂಚದುಪ್ಪನಾಗ ಆ ಒಂಜಿ ಭಗತ್ ಸಿಂಗ್ದ ಅಡಿಪಾಯನ ಗಟ್ಟು ಮನ್ಪಂಚ ಕೆಲಸ ಕಾರ್ಯ ನಮ್ಮ ಪೂರ ಸದಸ್ಯನಕ್ಕಲು ಒಟ್ಟು ಸೇರಿದು ಒಂಜೇ ಮನಸ್ಸುಡು ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪಂಚನ ರೀತಿಡು ಕೆಲಸ ಕಾರ್ಯನ ಮನ್ಪೋಡು ಇನಿ ಅಧ್ಯಕ್ಷೆ ಪ್ರಧಾನ ಕಾರ್ಯದರ್ಶಿ ಕೋಶಾಧಿಕಾರಿ ಒಂದು ಪೂರ ಸ್ಥಾನ ಕೇವಲ ಒಂಜಿ ನಿಮಿತ್ತ ಮಾತ್ರ ಪ್ರತಿಯವರೆಲ್ಲ ಅಧ್ಯಕ್ಷೆ ಎಂದು ಯಾನ್ ಪ್ರತಿಯವರೆಲ್ಲ ಎಂಕಲ ಅಧ್ಯಕ್ಷೆ ಯಾನ್ಲ ಅಧ್ಯಕ್ಷೆ ಪನ್ಪಂಚನ ರೀತಿ ನಮ್ಮ ಕೆಲಸ ಅನ್ಪೋಡು ಅಧ್ಯಕ್ಷೆ ಒಂಜಿ ಖಾಲಿ ಪುದರ್ಗೆ ಮಾತ್ರ ಉಪ್ಪುಂಡು ಅವು
ಆಂಡ ನಮ್ಮ ಮನಸ್ಸು ನಮ್ಮ ಮಾತೆಲ್ಲ ಅಧ್ಯಕ್ಷ ಪನ್ಪುನ ರೀತಿ ನಮ್ಮ ಕೆಲಸ ಕಾರ್ಯ ಮಂತನಾಗ ಒಂಜಿ ಸಂಸ್ಥೆ ಬೆಳೆಯರೆ ನಮಗೆ ಒಂಜಿ ಸಂಸ್ಥೆ ಬೆಳೆಯರೆ ಅಂಚಿನ ಆ ಸಂಸ್ಥೆದ ಮುಖಾಂತರವಾದ ನಮ್ಮಲ್ಲ ಬೆಳೆಯರೆ ಸಾಧ್ಯ ಆಪಣೊಂದು ಪಂಡ್ರೆ ಈ ಸಂದರ್ಭ ಇಚ್ಛೆ ಪಡೋದಿಲ್ಲ. ಭಗತ್ ಸಿಂಗ್ದ ಈ ಒಂಜಿ ಆಟಿದಂಜಿ ಕಾರ್ಯಕ್ರಮ ಇನಿ ಟೈಮ್ಗೆ ಇಂಕ್ಲು 10ಕ್ಕೆ ಶುರು ಮನ್ಪಡೊಂದು ಆಲೋಚನೆ ಮಂತಿತ್ತ ಆಂಡಲ ಜನಕ್ಕುಲು ಬರ್ರೆ ಬಾರಿ ಬರ್ಪುನು ಒಂಚೂರು ಲೇಟ್ ಅದು ಇನ್ನು ಆಂಡ್ಲ ಮಲ್ಲೆತ್ತು 11ಕ್ಕೆ ಶುರು ಮಂತದಿತ್ತೆ ಬೇಗಡೆ ಎಂಕ್ಲು ಮುಗಿಪೋ ಬೇಗಡೆ ಮುಗಿತದು ಬೇಗಡೆ ಪೂರ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ಮುಗಿಪರೆ ಪ್ರಯತ್ನ ಬರ್ಪ ದಯಮಂತದು ಎಲ್ಲ ಲಕ್ಕದು ಪೋಚಿ ಪೂರ ಕಾರ್ಯಕ್ರಮ ಪೂರ ಇತ್ತದ ನಿಖಲು ಈ ಒಂಜಿ ಲೇಸನ್ ತೋಡು ಅವೆಲ್ಲಕ್ಕನೆ ಎಂಕಲ ಮಾತ ಇನಿ ನಮ್ಮ ದಾಮಣ್ಣ ಆಟಿದ ಈ ಒಂಜಿ ಕೂಡಾಟಿಕೆದ ಸಂಚಾಲಕರು ಆರ್ಲ ಬರೀ ಪೊರ್ಲುಡು ಈ ಒಂಜಿ ಸಂಚಾಲಕದ ಒಂಜಿ ಅವನ ಜವಾಬ್ದಾರಿನ ಪೊರ್ಲುಡಾರು ವಹಿಸ್ತೀರು ಬರೀ ಪೊರ್ಲುಡಾರು ವಹಿಸಿದ ಈ ಒಂಜಿ ಲೇಸನ್ ಇನ್ನು ಕಾಂಡಿನೇ ಬರ್ತದೆ ಪುಲ್ಯ ಕಾಂಡಿನ ಬತ್ತದ ಐತ ಒಂಜಿ ವ್ಯವಸ್ಥೆದ ರೀತಿಯಲ್ಲಿ ಕೆಲಸ ಕಾರ್ಯನ ಆರು ರಮೇಶ್ ಅನ್ಯಾದುಪ್ಪು ಇನಿ ಐತೊಟ್ಟಿಗೆ ಎಂಕಲು ಸಾಂಸ್ಕೃತಿಕದ ಎಂಕಲು ಜವಾಬ್ದಾರಿ ಕೃಷ್ಣ ಪುಣ್ಯತೋಡು ಕೊಡ್ತಾ ಆರ್ಲ ಬಾರಿ ಪೊರ್ಲುಡು ಪ್ರತಿದಿನ ಫೋನ್ ಮಂತದ ಏರ್ ಬರ್ಪೇರು ಎಂಚ ಕಾರ್ಯಕ್ರಮ ಅನ್ಪುಣ ಆ ರೀತಿ ಮನ್ಪಡು ಪನ್ಪುಣ ವಿಚಾರನ ಪ್ರತಿನಿತ್ಯ ಚರ್ಚೆ ಬಂತಂದು ಉಪ್ಪೇರು ಐತೊಟ್ಟಿಗೆ ವಿಶ್ವನಾಥ್ ಎಲಿಯರ್ ಪದವು ಆರ್ಲ ಸಾಂಸ್ಕೃತಿಕದ ಸಹ ಸಂಚಾಲಕರಾದ ವಿಶ್ವನಾಥ್ ಎಲಿಯರ್ ಪದವಲ್ಲಿ ಆರ್ಲ ಐತ ಪಿರೋಡ್ ಕೆಲಸ ಮಂತಿರು ನಟರಾಜ್ ತೊಕ್ಕೊಟ್ಟು ಆರ್ಲ ಆ ಒಂಜಿ ನೆಟ್ ಕೆಲಸ ಕಾರ್ಯ ಮಂತಿರು ಐತೊಟ್ಟಿಗೆ ಎಂಕಲ ಅಂಚನೆ ಎಂಕಲ ಪ್ರಧಾನ ಕಾರ್ಯದರ್ಶಿ ಗಣೇಶ್ ಕಾಪಿಕಾಡು ಆರು ತಿಂಗೊಲ್ದ ಅಕ್ಕೇರಿಗೆ ತಿಕ್ಕುನು ಬಾರಿ ಕಮ್ಮಿ ತಿಕ್ಕುನು ಹೆಜ್ಜೆರಾರು ಆಂಡ ಇಂದು ಒಂಜಿ ಲೇಸ್ಡ್ ಆರ್ನ ನೃತ್ಯಡ್ಲ ಒಳ್ಳೆರಾರು ಸ್ಕಿಟ್ಲು ಒಳ್ಳೆರು ಪೊರ್ಲುಡು ಒಂಜಿ ವಾರದಿಂಚ ಅರ್ನ ಆ ಬೇಲೆ ಒಂದು ಬರ್ಪುಣೆ ಲೇಟ್ ಅದಾರು ಎಂಕ್ಲು ಏತ್ ಪನ್ಲೆ ಬೇಗ ಬಲೆ ಬಂಡಲ ಆರು ಒಂಜಿ 7 ಗಂಟೆ ಬಂಡ ಎಣ್ಮ ಬಕ್ಕನೆ ಇರ್ಪುಣು ಆಂಡ ಈ ಸ್ಕಿಟ್ಟು ಬಕ ನೆಕ್ಕೋಸ್ಕರ ಆರ್ಲ ಆಜಿ ಗಂಟೆ ಬಂಡ ಆಜಿ ಅಂತಲ್ವ ಯಾರನ್ನ ಬೇಲೆ ಬಿಡ್ದು ಬೈದಿರು ದಯಪಂಡ ಒಂಜಿ ಕಮಿಟೆಡ್ ಅದು ಉಪ್ಪುಣಿರ್ದ ಹತ್ರ ಐತೊಟ್ಟಿಗೆ ಎಂಕ್ಲ ಕೋಶಾಧಿಕಾರಿ ಪ್ರಸಾದ್ ಕೊಂಡಾನ ಒಂಜಿ ರೀತಿಡ್ ಒಂಜಿ ಕೋಶಾಧಿಕಾರಿಗೆ ಒಂಜಿ ಯೋಗ್ಯತೆ ರೀತಿಡ್ ಅವ್ರ ಕೆಲಸ ಕಾರ್ಯನ ಮಂತಂದುಲ್ಲೇರು ಖುಷಿ ಆಪುಂಡು ಬಾರಿ ಎಂಕ್ಲ ಬಕ ಮಾಸ್ಟರ್ ಉಳ್ಳೇರು ಆರೊಂಜಿ ಎಂಕ್ಲೆಗ್ ನಾರಾಯಣ ಗುರುಕುಲ್ಲಾಕನೆ ಅಂಚ ನಮಕ್ ಪೂರ ಒಂಜಿ ಮಿತ್ತುಡು ಮಾರ್ಗದರ್ಶನ ಆಶೀರ್ವಾದ ಕೊರೊಂದುಪ್ಪುನಂಚಿನ ಆನಂದ ಮಾಸ್ಟರ್ ಉಳ್ಳೇರು ಬೊಕ ಅಂಚಿನ ಎಂಕ್ಲ ಒಂಜಿ ಕಿರಿಯ ಸಹೋದರಿ ದೀಕ್ಷಿತ್ ನಿಸರ್ಗ ಬಾರಿ ಪೊರ್ಲುಡು ನಿಕ್ಲೆಗೆ ಆಟಿದ ಪೂರ ಮದಿಪುನ ಪೂರ ಕೊರಿಯರು ಸ್ವಾಗತನ ಮಂತಿರು ಆರ್ಲಂಚನೆ ದೀಕ್ಷಿತ್ ನಿಸರ್ಗನ ಒಂಜಿ ಕೆಲಸ ಬಾರಿ ನಮ್ಮ ಭಗತ್ ಸಿಂಗ್ ಸ್ಫೂರ್ತಿದಾಯಕ ಅಂಚ ಬಂದು ತಿರ್ತುಡುಪ್ಪುನಂಚಿನ ಮಾತೆಲ್ಲ ಪುದರ ಏನು ಪಂಡ್ರೆ ಪೋಪುಜಿ ಮಾತೆಲ್ಲ ಒಂಜಿ ರೀತಿಡ್ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರತಿ ಹೆಜ್ಜೆಗ್ಲ ನಿಖಿಲು ಸ್ಫೂರ್ತಿಯಾದ ಕೆಲಸ ಕಾರ್ಯ ಮಂತದಾರು ಇನಿ ಅಧ್ಯಕ್ಷನ ಒಂಜಿ ನೆಲೆಟ್ಟು ನಿಕ್ಲೆ ಮಾತೆರೆಗಳ ಯಾನು ಪ್ರೀತಿಪೂರ್ವಕವಾದಂಚಿನ ಕೃತಜ್ಞತೆಯನ್ನು ಈ ಸಂದರ್ಭ ಪನ್ನೊಂದು ಮಾತೆರೆಗಳ ಶುಭವಾಡು ಆಟಿದ ಈ ತಿಂಗಳು ನಮ್ಮ ಮಾತು ಒಟ್ಟು ಸೇರಿದ ದುಂಬದ ದಿನಟ್ಟು ಭಗತ್ ಸಿಂಗ್ನ ಜನ್ಮ ದಿನಾಚರಣೆ ಬರರಂಡು 5 ಬೊಕ್ಕ ದೀಪಾವಳಿದ ಕಾರ್ಯಕ್ರಮ ಬರರಂಡು ನಿಕ್ಲ ಮಾತೆರಲ ಆಶೀರ್ವಾದ ನಿಕ್ಲ ಮಾತೆರಲ ಸಹಕಾರ ಇಂದೇ ರೀತಿ ಉಪ್ಪಡಂದು ಪನ್ನೊಂದು ಮಾತೆರೆಗಳ ವಂದನಲು ಸರ್ವೇ ಜನ ಸುಖಿನೋಭವಂತು. ಅವೇತು ವ್ಯಕ್ತಿಲೇನು ಶಕ್ತಿಯಾದ ಮಂತನ ಚಿತ್ರಣ ಪೆರ್ಮೆದ ವ್ಯಕ್ತಿತ್ವ ಅವೆಲ್ಲಕ್ಕಿನ್ನೆ ಎಂಕ್ಲ ಭಗತ್ ಸಿಂಗ್ ಸೇವೆ ಒಂಜಿ ಪಂಡ್ರೆ ಮರತ್ಕೊಂಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪಂಡ ನಿಂತ ನೀರ್ದಲಕ್ಕೆ ಅತ್ತು ಪರಪುಣ ನೀರ್ದಲಕ್ಕೆ ನೆಟ್ ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಪನ್ಪುನಂಚಿನ ಕವಿನ ಒಂಜಿ ಎಂಚ ನುಡಿ ಉಂಡು ಐಕ್ ಪೂರಕವಾದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಈ ವರ್ಷ ನಮ್ಮ ಸದಸ್ಯನಗಳು ಹೊಸ ಸದಸ್ಯನಗಳು ಸೇರ್ಪಡೆ ನಮ್ಮ ಒಂಜಿ ಮಡ್ಯದ ಸೂರಜ್ ಗಟ್ಟಿ ದಮಂತ್ ಹೊರ ಉಂತೋಡು ಸೂರಜ್ ಗಟ್ಟಿ ಐತೊಟ್ಟಿಗೆ ಕುಡರಿ ಪ್ರಭಾಕರ್ ಮಡ್ಯಾರ್ ಅಂಚನೆ ಕುಡಂಜಿಂಕ್ಲ ಬೋಳಿಯಾರ್ದ ರವೀನ ಕುಲಾಲ್ ಅಂಚನೆ ನವೀನನ್ನೇ ನಮ್ಮ ದುಮ್ಮಡಿ ಪೋಯಿನ ವರ್ಷ ಇತ್ತೇರು ನವೀನ್ ಅಮ್ಲಮಗರು ಅವೆಲ್ಲಕ್ಕನೆ ಕುಡಂಜಿ ನಮ್ಮ ಮುನ್ನೂರ್ದ ರಾಮಚಂದ್ರ ಶೆಟ್ಟಿ ಆರ್ಲೊಲ್ಲೇರು ಆರು ಪೊಲೀಸ್ ಇಲಾಖೆ ಅಧಿಕಾರದ ನಿವೃತ್ತಿ ಆದಿಪ್ಪುನಂಚಿನಾರು ನಾನು ದುಂಬು ದಿನಟ್ಟು ನನಾತ್ ನಮ್ಮ ಸದಸ್ಯರನಕ್ಲೇನ ಈ ಒಂಜಿ ಭಗತ್ ಸಿಂಗ್ ಸೇರ್ಪವನಂಚಿನ ರೀತಿ ಅಕ್ಲ ಆ ಭಗತ್ ಸಿಂಗ್ದೊಟ್ಟಿಗೆ ಅಕ್ಲ ಒಟ್ಟಿಗೆ ಕೆಲಸ ಕಾರ್ಯ ಮನ್ಪೊಡು ಪನ್ಪುನ ವಿನಂತಿನ ಮನಂತೂ ಎನ್ನ ಪಾತ್ರ ಮುಕ್ತಾಯ ಅಂತ ಪನ್ನಗ ಮರೆತ್ಪೊಡು ನಮ್ಮ ಮಿತ್ತ ಚಾವಡಿ ರಾಕೇಶ್ ಬೈಪಾಸ್ ಉಳ್ಳೆ ರಾಕೇಶ್ ಎಂಗಳ ಗೌರವ ಅಧ್ಯಕ್ಷರು ಆರ್ಲಂಚನೆ ಒಂಜಿ ಗೌರವ ಅಧ್ಯಕ್ಷ ಸ್ಥಾನಡು ಇತ್ತದು ನಮಕ್ ಪೂರೆಡ್ಲ ಪ್ರತಿಯೊಂದು ಕಾರ್ಯಡ್ಲ ಆರ್ಲ ಬಾರಿ ಪೊರ್ಲುಡು ನಮಕ್ ಸಹಕಾರ ಕೊರ್ಪುನ ಬಕ್ಕ ತಿರ್ತುಡು ನಮ್ಮ ರಾಜೇಂದ್ರಣ್ಣೆ ಮೋಹನಣ್ಣೆ ಪೂರ ಪನ್ಪುನ ಪಡಿಸಿ ನಮಕ್ ಪ್ರತಿಯೊಂದು ಸಂದರ್ಭ ನಮ್ಮೊಟ್ಟಿಗೆ ಇತ್ತಿನಕ್ಚಿನಕ್ಲು ಬೊಕ್ಕೊಂಜಿ ಖುಷಿ ಅಪ್ಪನ ಲಕ್ಷ್ಮೀನಾರಾಯಣರು ಅರೆಗೆ 22 ವರ್ಷ ಅಣ್ಣ ಇತ್ತಲ್ಲ ಒಂಜಿ ಯಾರು ಒಂಜಿ ಲವಲ ವಿಕೆಟ್ ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿ ಹಿರಿಯಾಕ್ಲು ಪಂಡ್ಲೆಕ್ಕ ಒಂಜಿ ಎಡ್ಡೆ ಉದ್ದೇಶ ಇದೆ
ದುಂಬು ಪೋಯರ್ನಾಂಡ ಸಾರ ಪಜ್ಜೆಲು ನಮ್ಮ ಪಿರವು ಪರ್ಪುಂಡು ಪಂಡಿಲೆಕ್ಕ ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಹೊಸ ಜವನೇರು ಬೊಕ್ಕ ಒಂಜಾತ ಅನುಭವ ಐತಿ ಚಿತ್ರನಾಗ್ಲು ನಮ್ಮ ಸಂಘಟನೆ ಸೇರುವೆಂದು ಒಳ್ಳೆಯರು ಪಂಡ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಒಂಜಿ ಪೆರ್ಮೆದ ವಿಚಾರ ಬಂದುಡೆ ದಿಂಜ ಒತ್ತು ಕಂತು ಬಂದೆ ಇಂಥ ಕಾರ್ಯಕ್ರಮಡು ಓಲಗ ಆತನಚಿನ ಮಾತೇಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ಪರೊಳ್ಳೆರು ನಮ್ಮ ಆಟಿಡೊಂಜಿ ಕೂಟಾಟಿಕೆದ ಸಂಚಾಲಕರ ದಾಮೋದರ್ ನಡಾರ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತಕ್ಕೊಟ್ಟು ನೆತ್ತ ಆಟಿಡೊಂಜಿ ಕೂಟಾಟಿಕೆ 2023 ಈ ಸಭಾ ವೇದಿಕೆದ ಅಧ್ಯಕ್ಷತೆಯನ್ನು ವಹಿಸಿನ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯಿನ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ಮೇರೆಗೆ ಮಾತೆರ್ನ ಪರವಾದ ಧನ್ಯವಾದ ಕೊಡೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಂತಿನ ಸತೀಶ್ ಕುಂಪಾಲ್ ಜಿಲ್ಲಾಧ್ಯಕ್ಷರು BJP ದಕ್ಷಿಣ ಕನ್ನಡ ಮೇರೆಗಳ ಧನ್ಯವಾದ ಕೊಡೋದಿಲ್ಲ. ಅಂಚನೆ ಈ ವೇದಿಕೆಡು ಗೌರವ ಉಪಸ್ಥಿತಿ ಪುನಃ ಪ್ರತಿಷ್ಠಾನದ ಗೌರವ ಸಲಹೆಗಾರರಾಯನ ಆನಂದ್ ಅಸೈಕೋಲಿ ಮೇರೆಗಳ ಮಾತೆರ್ನ ಪರವಾದ ಧನ್ಯವಾದ ಕೊಡೋದಿಲ್ಲ. ಅಂಚನೆ ಮುಖ್ಯ ಭಿನ್ನರಾದ ಪುನಃ ಚಿದಾನಂದ್ ಮಡ್ಯಾರ್ ಮೇರೆಗಳ ಮಾತೆರ್ನ ಪರವಾದ ಧನ್ಯವಾದ ಕೊಡೋದಿಲ್ಲ. ಅಂಚನೆ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯನ ರಾಕೇಶ್ ಬೈಪಾಸ್ ಬಕ್ಕ ಪ್ರಧಾನ ಕಾರ್ಯದರ್ಶಿ ಗಣೇಶ್ ಕಾಪಿಕಾಡ್ ಅಂಚನೆ ಪ್ರಸಾದ್ ಕೊಂಡನ ಕೋಶಾಧಿಕಾರಿ ಅಂಚನೆ ದೀಕ್ಷಿತ್ ನಿಸರ್ಗ ಮೆಕ್ಲಿಗೆ ಮಾತೆರೆಗಳ ಧನ್ಯವಾದ ಕೊರೊಂದು ಅಂಚನೆ ಈ ಕಾರ್ಯಕ್ರಮ ಮಾಧ್ಯಮ ಮಿತ್ರರಿಗಳ ಅಂಚನೆ ಪತ್ರಕರ್ತ ಮಿತ್ರರಿಗಳ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಮುಖ್ಯವಾದ ಈ ಕಾರ್ಯಕ್ರಮದ ಒಂದು ಯಶಸ್ವಿಗೆ ಕಾರಣನ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಸದಸ್ಯರನ್ನ ಇಲ್ಲದಕ್ಲು ಅಕ್ಲಿಗೆ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಈ ಒಂಜಿ ಸಭಾಗನ ವ್ಯವಸ್ಥೆ ಮಂತುಕೊರನ 300 ಯುವಕ ಮಂಡಲ ಮೆಕ್ಕಲ ಅಧ್ಯಕ್ಷರೇ ಬಕ್ಕ ಸರ್ವ ಸದಸ್ಯರಿಗಳ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಒಂಜಿ ಯಶಸ್ವಿಗೆ ಮಲ್ಲ ಸಹಕಾರ ಕೊರನ ಶಾಸ್ತಾರ ಬಳಗ ಮಡ್ಯಾರ್ ಮೆಕ್ಕಲೆಗಳ ಯಾನು ಈ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಕೊರೊಂದು ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಮುಗಿತಾಲದ ಚುಕ್ಕಿದ್ವಿ ಅಂದಿಲ್ಲ.